ಮಾತೆರೆಗಳ ಸೊಲ್ಮೆಲು ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ ಗುರುಕಾರಿ ಮಿಥುನ್ ರಾಯ್ ಅಂಚನೆ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ಪಂಪಿನ ಪುಗಾರ್ತದ ನಮ್ಮ ಟಿವಿದ ಒಟ್ಟು ಸೇರಿಕೆ ಮೂರ್ದು ಬರೋದೊಪ್ಪನ ಪಿಲ್ಲಿನಲ್ಲಿಕೆ ಎಸ್ಎಲ್ ಮುಜೆತ್ತ ಇನ್ನಿತ್ತ ಈ ಸಂಚಿಕೆ ಗಿಣಗಳ ಮಾತಿರಲ್ಲ ಮೋಕೆದ ಓಡಾಡಿದುಕೊಂಡಲ್ಲ ಬಂದಲೆ ಈ ಒಂದು ಲೇಸಿಗೆ ಮಲಮಟ್ಟದ ಸಾಕಾರ ಕೊಡ್ತಿನ ಕೊಲ್ಲ ಎಸ್ ಪ್ರೊಮೋಟರ್ಸ್ ಅಂಡ್ ಡೆವಲಪರ್ಸ್ ಅಂಜೆ ಸಿಟಾಡೆಲ್ ಡೆವಲಪರ್ಸ್ ಅಪೂರ್ವ ಬಿಲ್ಡರ್ಸ್ ಸನ್ ಪ್ರೀಮಿಯರ್ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ SCDCC ಬ್ಯಾಂಕ್ ಅಂಜನೆ ಕೇನ್ ಪ್ರಾಪರ್ಟೀಸ್ ಬೊಕ್ಕ ಅರುಣ ಮಸಾಲಾ ಒತ್ತುಡು ಸಾಕಾರ ಕೊಡ್ತಿನ ಸ್ಮರಣಿಕಾ ಉಡುಪಿ ಅಂಚನೆ ಮರ್ಜರ್ ಬೊಕ್ಕ ಮಧುಬನ್ ಗ್ರಾಫಿಕ್ಸ್ ಐತ ಒಟ್ಟುಗು ಡಿಸೈನರ್ ಮಂತ್ರ ಮೊಕಲೆಗ್ಲ ಸೊಲ್ಮೆನ್ ಪನೊಂದು ಇನ್ನಿತ್ತ ಈ ವಿಶೇಷమైన ಸಂಚಿಡು ಭಿನ್ನಾದಿಗಡೆ ಸುಮಾರು ಜನರು ಒಂಜಿ ನಮ್ಮ ಜನಪ್ರಿಯ ಶಾಸಕರೇನ ಅಂಚನೆ ಮಾಜಿ ಸಚಿವರೇನ ಶ್ರೀ ಕೆ ಅಭಯ್ ಚಂದ್ರ ಜೈನ್ರು ಅಂಚನೆ ತುಳುವ ನಾಡುದ ಪೇರ್ಮೆನ್ ಲೋಕೋಡರು ಮೇ ಪಸೇರ್ದಿನ ಪುಗಾರ್ತದ ಸಂಗೀತ ಮಾಂತ್ರಿಕೆ ಗುರು ಕಿರಣ್ ರುಲ್ಲರು ಅಂಚನೆ ಪೃಥ್ವಿರಾಜರು ನಮ್ಮೊಟ್ಟುಗುಲ್ಲರು ಅಂಚನೆ ಕೂಟದ ಮುತಾಲಿಕೆಯನ್ನು ವಹಿಸೊಂದಿನ ಮಿಥುನ್ ರೈ ನಮ್ಮೊಟ್ಟುಗುಲ್ಲರು ಅರ್ನ ಪಲಯ ಡಾಕ್ಟರ್ ಮಯೂರ್ ರೈ ನಮ್ಮೊಟ್ಟುಗುಲ್ಲರು ಈ ಪೊರ್ತುಡು ನಮ್ಮ ಮಂಗಳೂರದ ಕಡೀರ ಪ್ರಜೆ ಪಂಡ ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ ಆದೊಪ್ಪನ ಹರಿನಾಥ್ ಎರುಲೇರು ಅಂಚನೆ ಮಾಜಿ ಮೇಯರ್ ಶಶಿಧರ್ ಹೆಗ್ಡೇರ್ ನಮ್ಮೊಟ್ಟುಗುಲೇರು ಅಂಚನೆ ಮಮತಾ ಗಟ್ಟಿ ನಮ್ಮೊಟ್ಟುಗುಲೇರು ಈ ಪೊರ್ತುಡು ಭಿನ್ನಾದಿಗೊಳ್ದಿನ ಅಕಲೇನು ಮಾತಿರನ್ನ ಮೋಕಿಡೆದುಕೊಂಡೊಂದಿಲ್ಲ ತೀರ್ಪುಗಾರರನ್ನ ಪೀಠೋಡು ಮೂರ್ತಾತಿನ ವೆಂಕಟೇಶ್ ಭಟ್ರು ಅಂಚನೆ ಪೆರಿಯ ವಿದ್ವಾಂಸರೇನ ಕೆ ಪೇಜಾವರನ್ನು ಮೋಕೆಡ್ ಎದುಕೊಂಡೊಂದು ಬಂದಲೆ ಕಲಕ್ಕೆ ಎದುಕೊಂಡೊಂದಲ್ಲ ಎಮ್ಮೆ ಕೆರೆ ಫ್ರೆಂಡ್ ಸರ್ಕಲ್ ಪಿಲಿನಲ್ಕೆಗಾದು ಎದುಕೊಂಡೆ ಮಲ್ಲ ದಾಟಿಗೆ ಹೊಟ್ಟರು
ಮುಕ್ಕಾಲು ನಿಮಿಷ. ಒಂದು ನಿಮಿಷ ಅವಕಾಶ ಉಂಟು. ಅರ್ಧ ನಿಮಿಷ ಅರ್ಧ ನಿಮಿಷ. ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ತೀರು ಪಕಲ್ಡಕ್ಕೆ ಏನು ಹಿಡಿದು ಮುನಿಕಲ್ಲ ತೀರ್ಬೇಕೇನೋ. ಸ್ವಲ್ಪ ಕಾಡ ಗುಡೆತ ಇಡೇರ್ದು ಬಲ್ಲೆದ ನಡುರ್ದು 101 ಬತ್ತಿನ ಪಿಲಿಕುಲು ಈ ಪಿಲಿ ನಲಿಕೆದ ಕಲಟಿ ಎಂಚ ನಲಿಕೆ ಮಲ್ತಿಡು ಐಟ್ಲ ವಿಶೇಷ ಬಣ್ಣಗಾರಿಕೆ ಅವಳ ಇತ್ತೆ ರಂಗದ ಲಕ್ಕದ ಬತ್ತಿಲಕ್ಕ ಉಪ್ಪನ ಬಣ್ಣಗಾರಿಕೆ ನೆತ್ತ ಬಕೆಟ್ರಿ ಯಾನ್ ಬನ್ಬುಜಿ ತೀರ್ಪುಗಾರರ ಪೇರು ಸುರುಟು ಮಿಥುನ್ ರೈ ಕೂಟದ ಗುರುಕಾರ್ಲು ವಿಶ್ವನಾಥ್ ಪಾಂಡೇಶ್ವರ್ ಅಂಚನೆ ಬ್ರಹ್ಮಾನಂದ್ ಶೆಟ್ನ ಮೆಗ್ಗೆ ಕೃಷ್ಣಾನಂದ್ ಶೆಟ್ರು ವೇದಿಕೆ ಬರೋದಿಲ್ಲ. ಎಮ್ಮೆಕೆರೆತ ತಾಸೆದ ಪೆಟ್ಟು ಇಡೀ ಕುದ್ರೋಳಿದ ಇಲ್ಲಗೆ ಕೇಂದ್ರನ ಅಂಚನೆ ಪಿಲಿನಲಿಕೆ ಮೂಜಿ ಎಸಲ್ನ ಪಂತ್ಯಗ್ ಸುರುತ್ತ ಸತಿ ಪಾದಾರ್ಪಣೆ ಮಲ್ಪುನಂಚಿನ ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ನಕ್ಲೆಗ್ ಸೇರ್ದಿನಂಚಿನ ಕಲಾಭಿಮಾನಿಲು ಜೋರ್ದ ಒಂಜಿ ಚಪ್ಪಾಳೆ ಒಟ್ಟೋಡು. ಅಕ್ಕಲ್ನ ಪ್ರವೇಶ ಎಲ್ಲ ಭಾರಿ ವಿಭಿನ್ನವಾದ ನಂಚಿನ ಪ್ರವೇಶ ಬಣ್ಣಗಾರಿಕೆದ ವಿಚಾರಡು ರಡ್ನ ಪಾತರ್ರೆಜ್ಜಿ 25 ವರ್ಷ ತುಂಬು ಬ್ರಹ್ಮಾನಂದ ಶೆಟ್ರನ ನೇತೃತ್ವಡು ಎಂಚ ಪಿಲಿ ಬರೋದಿತ್ತಂಡ ಅವೇ ಪಿಲಿ ಪಿರೋರ ತೊಜ್ಪಾಯಿನ ಲೆಕ್ಕ ಆತಂಡು ಟೊಪ್ಪಿಲ ಎಮ್ಮೆಕೆರೆತ್ತ ಪಿಲಿ ಬಂದಾಗ ಅಕ್ಕಲ್ನ ಗೊತ್ತಾಪುನು ಆ ಟೊಪ್ಪಿಡು ಒಂಜಿ ದುಮ್ಮು ಬ್ರಹ್ಮಾನಕ್ಕಲ್ನ ಪಿಲಿಟ್ ಟೊಪ್ಪಿಡ ಗಿಲಿಟದ ಲೈಟ್ ಬರೋದಿತ್ತು ಅವು ಒಂಜಿ ತೂಯರ ತಿಕ್ಕದಿ ಜಂಕ್ ದುಂಬು ಎಮ್ಮೆ ಕೆರೆದಕ್ಕೂ ನಲ್ತವ್ ಪೋನಾಗ ರಾತ್ರಿದ ಪೊಟ್ಟುಗು ಆ ಲೈಟ್ ಒಂಜಿ ಬರೋದಿತ್ತು ನಾ ಟೊಪ್ಪಿಡು ಅವು ತೂಯರ ತಿಕ್ಕದಿಜಿ
ತಾಸೆ ದಕ್ಕಲ ವಿಚಾರ ಪಾತ್ರರುಂದ ಇಜ್ಜಿ ಇಂತ ಮುಟ್ಟ ಬೈದರಂಚಿನ ತಾಸೆ ಕಟ್ಟು ಉತ್ತಮವಾದಂಚಿನ ತಾಸೆ ಪೌಲ ಕುನಿತಲ ಬಾರಿ ಪೊರುಳೆ ಹತ್ತಂಡು ಎನ್ನಲೆಕ್ಕಡು ಈತ್ ಮುಡಿ ಹಾಕಿನೆಟ್ಟು ಒಂಜಿ ಬಾಲೆನ ಪಿರೌಡು ಬೆರಿಟುಕುಲ್ಲ ಒಂದು ಬಾರಿ ಪೊರ್ಲುಡ ಮುಡಿ ಹಾಕದಿನ ಈ ತಂಡದ ಕುಲು ಬ್ರಹ್ಮೇರ್ನ 60 ಅಮಿತ್ಲ ಈ ತಂಡಡು ಬಹುಶಃ ಎಲ್ಲಪ್ಪನಗರ ದಿಂಚಲ ಈ ತಂಡಡು ಗೊಬ್ಬೊಂದಿತ್ತೆ ಆ ಈ ತಂಡಗಳ ಈ ಸತಿ ಪಾಡ್ತೆ ಕಡೆತ 5 ನಿಮಿಷ ಫುಲ್ ಎನರ್ಜಿದ ಪರ್ಫಾರ್ಮೆನ್ಸ್ ಕೊಡ್ತೀನಿ ಅಂಚಿನ ತಂಡ ಬಾರಿ ಪೊರ್ಲುಡೆ ಕಸರತ್ತಿಗೆ ಎಮ್ಮೆ ಕೆರೆತ ಪಿಲಿತಕ್ಕಲು ಬಾರಿ ದುಮ್ಮುವೆ ಪುಗರ್ತ ಪೋಯಿನಂಚಿನ ತಂಡ ಕುರಿ ಹಾಕುನೆಟ್ಲ ಬಾರಿ ಪುಗರ್ತ ಪೋಯಿನಂಚಿನ ತಂಡ ಆ ಕುರಿತ ಬದಲು ಮುಡಿ ಹಾಕದು ಆ ದುಂಬುದ ಪುರಾತನದ ಶೈಲಿನ ಪಿರೋರ 2014 ಪಿಲಿನಲಿಕೆದ ಹೆಸರು ತೊಜಿಪಾತ್ ಕೊಡ್ತಾರೆ ಅಕ್ಲೆಗೆ ಪಿಲಿನಲಿಕೆದ ಕೂಟದ ಪರವಾದ ಉಡಲ್ ದಿಂಜಿ ದಿನ ಅಭಿನಂದನೆ ಕೊರ್ರೆ ನಿಚ್ಚಾಡ್ತಾರೆ ಸ್ವಲ್ಪ ಹಿಂದಿ ಪಿಲಿನ ಅಮತ್ತೊಂದು ಗಟ್ಟೆಲೆ ಬೀಜರು ಮುಡಿಲಾಕಿರುತ್ತೆ ಪೇಜೋರೆ ದಾದಣ್ಣ ಪಿಲಿತ್ತಕುಲು ತಾಸದಕ್ಲೆ ಬೇಲೆ ಕೊಡ್ತೀನಿ ಪಿಲಿಕುಲು ఉన్నది ಯಾಪಲ ತಾಸದಕುಲು ಪಿಲಿಕ್ಲೆ ಬೇಲೆ ಕೊಡ್ತೀನಿ ಇನಿ ಪಿಲಿಕುಲು ತಾಸದಕ್ಲೆ ಬೇಲೆ ಕೊಡ್ತೀನಿ ದಪಂಡ ಅತ್ತೆ ಆ ಜಡ್ಡ ತಾಸೆ ಅಟ್ ಪಾತೆರ್ ರೆಜಿ ನನಗೆ ವಿಶೇಷ ಪಂಡ ಐಟ್ 5 ಜನಲ 5 ತಾಸೆ ಎತ್ತು ತೋಜೋಡು 5 ಜನಲು ಒರಿಯಾರ್ದೊರಿ ಬಿಡ್ಸೇರೆ ಒರಿ ಲೀಡ್ ಮಾಡ್ತೆ ಸತ್ತಿಗೆ ಅವೇನು ಕಟ್ ಮಾಡ್ತೆ ಕುಡೋರಿ ಲೀಡ್ ಮಾಡ್ತೆ 5 ಪಕ್ಕ ಕುಡೋರಿ ಲೀಡ್ ಮಾಡ್ತೆ ಆ ತೆನ್ಕಾಯಿ ಮರ್ಗಿಲ್ ಹಿಡಿದು ಬಡಕಾಯಿ ಮರ್ಗಿಲ್ ಮುಟ್ಟಲ್ಲ ಆ ಲೀಡಿಂಗ್ ದುಂಪ ಹೊಂದಿರ್ತೇನೆ ಒಂಜಿ ರಡ್ನೇ ತಾದ ಪಿಲಿಕುಲು ಆ ಒಲಿ ಮಾತಾಡಿದ ಬಿದಾರ್ದಿನ ಆ ದೇಕಿ ಉಂಡತ ಅವು ಈತಿನಿಟ್ಟ ಏರ್ಲ ಮಲ್ತಿಜೇರು ಅವು ಸುರೂಟು ಮಂಡಪಾಡೊಂದು ಬನ್ನಗನೆ ಮಂಡಪಾಡೊಂದು ಬರ್ತದೆ ಮಂಡೇನೆ ಪಿದೆ ಪಾಡ್ನಾಗ ವರ ಮೀ ಇರ್ಮೇನೆ ಆತನು ಪಂಡ ಒಲ್ಪರ್ದ ಒಂಜಿ ಬತ್ತಿಲಕ್ಕಂದು ಆತನು ಒಂಜಿ ನನ್ನೊಂಜಿ ದಾದ ಅಂತ ಪಂಡ ಪೌಲದ ಒಟ್ಟಿಗೆ ಪಲ್ಟಿ ಉಂಡತ ಆ ಟೈಮಿಂಗ್ಸ್ 4 ಜನಲ ಆ ಟೈಮಿಂಗ್ಸ್ ಒಂಜೇ ಫ್ರಾಕ್ಷನ್ ಆಫ್ ಸೆಕೆಂಡ್ಲ ಹೆಚ್ಚು ಕಡಿಮೆ ಮಲ್ತಿದ್ದೀರಿ ಆತ ಕರೆಕ್ಟ್ ಆ ಪಲ್ಟಿನ ಅದು ಮಾಡ್ತೀರಿ ಜಂಡೆದೊಟ್ಟಿಗೆ ಮಲ್ತಿಲ್ಲಂಚೇನೆ ಜಂಡೆಲಂಚೇನೆ ಆ ಅಕಲ್ನ ಒರಿಯರ್ದೊರಿಯನ ಆ ಹೊಂದಾಣಿಕೆ ಉಂಡತೆ ಅವು ರಡ್ಡು ಪಾತ್ರೆ ಇಜ್ಜಿ 5 ಪಕ್ಕ ರೈಕುಲ್ ಪಂಡೀರ್ ಆ ಇತ್ತಿನೆಟ್ಟದ ಟೀಮುಡು ಮುಡಿನ ಹಾಕೋಡಂಡ ಆ ಬೆರಿಟ್ ಬಾಲೆನದಿ ಒಂದು ಐತ ಒಟ್ಟಿಗೆ ಬಾಲದ ಬೆರಿಕ್ ಪಿರವನ ಕೈನ್ ಕಟ್ಟದೆ ಆರ್ನ ಕೈಕ್ ಕಡದಿನ ಅದು ಬಾಲದ ಬೆರಿಕ್ ಪಿರವನ ಕೈ ಲಾಕ್ ಮಲ್ತದೆ ಆ ಅವಳು ಏತು ಯಶಸ್ವಿ ಆದ ಮಲ್ತಿರೋದು ಬಂಡ ಅವು ಎಮ್ಮೆ ಕೆರೆ ತಗಲು ಮಾತ್ರ ಏರು ಮುಡಿ ಹಾಕಿನಿ ಏರು ಬಲ್ಲೆ ಅಮಿತಾರ ಅನ್ ಬೊಕ್ಕ ಮಲಕ್ಕ ಉಂಡತೆ ಮಲಕ್ಕ ಈತಿನೆಟ್ಟ ಏರ್ಲ ಬೈತಿಜಿ ರಾನಮನದ ಮಲಕ್ಕಲು ಅವು ಟ್ವಿಸ್ಟ್ ಆದ ಬಾರನ ಬರ್ಪುನ 5 ಪಕ್ಕ ಒಂಜಿ ಕಾರಡಿ ತಿರ್ಗುನ 5 ಪಕ್ಕ ಹಾಕಿನಾಗ ತರಕ ಕೈ ಬತ್ತದ ಪಕ್ಕ ಮಲಕ ಬಾಡ್ನ ಮಾತ ಪ್ರತಿ ಒರಿಯಾರ್ದೊರಿ ಬಿಡ್ತೀರಿ ಎಮ್ಮೆ ಕೆರೆ ತಗಲು ಸೂಪರ್ ಸ್ವಲ್ಪ ವೆಂಕಟೇಶ್ ಭಟ್ ಪೂರ ಸಭಿಕೆರ್ಲ ಬಂತೇರು ಇರುವೇರು ತೀರ್ಪುಗಾರಲ ಪಂದ ಆತಂಡ ದಾಲ ಪಂಡ್ರಜ್ಜಿ ಪಂಡ ದಾಲ ಜಾತಲ ಸೋಕುದ ಒಂಜಿ ತಂಡ ತಾಸೆ ದಾಖಲೆಗೆ ಯಾರನ್ನ ಪಣಂದಿಲ್ಲ ಬತ್ತಿ ಲೆಕ್ಕನೆ ಸಿಕ್ಕಲ್ನ ಪೆಟ್ಟಿಗೆ ಎಂಡಗನೆ ಸುರುಟೆ ಪಂದು ಬಿಡ್ತಾನೆ ತಾಸೆನೇ ಐಟ ಬಟ್ಟೆ 2 ಪಾತ್ರೆ ರಜ್ಜಿ ಬೊಕ್ಕ ಹೊಂದಾಣಿಕೆ ಈ ಪಿಲಿವೇಶೋಡು ದಾದ ಪಂಡ ಮೇಯ್ನ್ ದಾದ ಪಂಡ ಈ ತಾಸೆ ಡೋಲು ಕುಣಿತ ಒಂದು ಮೂಜಿಲ ತೂಯಿನಿ ಯಾನು ಈ ಟೀಮುಡು ಆ ತಾಸೆ ಡೋಲು ಆ ಕುಣಿತ ಆ ಟ್ರಂಪೆಟ್ ಆ ಒಲ್ಪ ಎಂಚೆ ಗುಂಪುಡು ಅವನ್ನ ಗುಬ್ಬುತ್ತ ಅವರ ಭಾರಿ ಒಂದು ಸೋಕದ ಒಂದು ಬೊಕ್ಕ ಆ ಗೂಡುರ್ದು ಪಿದಾಯಿ ಬನ್ನಗ ಮೂಲು ಟಿವಿಡಿ ಎಂಗುಲ್ ತೂಪ ನಿಜವಾದಿತ್ತನ ಪೀಲಿ ಬತ್ತಿ ಲೆಕ್ಕನೆ ಆತನು ಸುರುಟು ಬಂಜಿ ಮುಟ ಮಂಡೆ ಪಿದಾಯಿ ಬಾರ್ದು ಬಂಜಿ ಕೈ ಬನ್ನ ಮುಟ ನಿಜವಾದಿತ್ತನ ಪಿಲಿ ಗೂಡುರ್ದು ಪಿದಾಯಿ ಬತ್ತಿ ಲೆಕ್ಕನೆ ಆತದು ಭಾರಿ ಸೋಕದ ಪಿಲಿ ಭಾರಿ ಸೋಕದ ತಂಡ ಆವಡು ಯಶಸ್ವಿನ ಕೋರ್ವೆ ಸ್ವಲ್ಪ ನವೀನರ ಐಟು ಪಿರೊಂಜಿ ಜನಕ್ಲೆ ಗಾವು ದಾಯಗಿ ಎಮ್ಮೆ ಕೆರೆತ ತಂಡಡು ಬ್ಲ್ಯಾಕ್ ಟೈಗರ್ ಇಜ್ಜಿಂದ್ ಅಕ್ಲೆಗೆ ಪಾಡ್ದು ಗೊತ್ತುಜ್ಜಿಂದತ್ತು ಎಮ್ಮೆ ಕೆರೆ ತಂಡಡ್ದು ದುಂಬುಡು ತಿಂಚಲ ಪದ್ಧತಿ ಅವಳು ಬ್ಲ್ಯಾಕ್ ಟೈಗರ್ ಪಾಡ್ನಾಗ ದಾದಾಣ್ಣ ಒಂಜಿ ಹೆಚ್ಚು ಕಡಿಮೆ ಅನಾಹುತ ಒಂದಿತ್ತಿನ ಆ ದೃಷ್ಟಿಕೋನದಿ ಒಂದು ಆ ಅನಾಹುತ ಆರೆ ಬಲ್ಲಿ ಬೊಕ್ಕ ಅವಳು ಬ್ಲ್ಯಾಕ್ ಟೈಗರ್ ಪಾಡ್ರೆ ಬಲ್ಲಿ ಪನ್ಪುನ ಪದ್ಧತಿನಿ ದುಂಬುಡು ತಿಂಚಲ ಮಲ್ತೊಂದುಲ್ಲೇರಿ ಅವೇನು ಈ ಕಾಂಪಿಟೇಷನ್ಗೋಸ್ಕರ ಆ ಪದ್ಧತಿನ ಮರೆತಿದ್ದೀರಿ ಅವೇನು ನನ್ನ ಹೊರ್ತಿದ್ದೇರಿ ಅದಕ್ಕೋಸ್ಕರ ಅಕ್ಲೆಗೆ ಜೋರಾದ ಚಪ್ಪಾಳೆ ಸ್ವಲ್ಪ ಎತ್ತೆ ಜನಪ್ರಿಯ ಶಾಸಕರೇನ ಅಭಯ್ ಚಂದ್ರ ಜೈನ್ರು ಎಮ್ಮೆಕೆರೆ ತಂಡ ವಿಶೇಷ ರೀತಿಯಲ್ಲಿ ಇನಿ
ಬತ್ತನ ಇನ್ನು ತೂದು ಎಂಕ್ಲೆ ಭಾರಿ ಖುಷಿ ಆಂಡೆ ಒಂಜಿ ಮಾಂಟೆಡ್ದು ಬತ್ತಿಲ ಪಿಲಿ ಮಾಂಟೆಡ್ದು ಬತ್ತಿಲಕ ಮಾಂಟೆಡ್ದು ಬತ್ತದು ಇನಿ ರಂಗಮಂಟಪಕ್ಕೆ ಪೊಗ್ಗಿನ ಸೀನ್ ಭಾರಿ ಪೊರ್ಲಾತಂಡು ಇನಿ ಎಮ್ಮೆ ಕೆರೆತ ಪಿಲಿ ಬಂಡ ದುಂಬು ಎಂಕ್ಲು ಜವನಿರಾದಿಪ್ಪನಾಗ ಭಾರಿ ಮಲ್ಲ ಪುದರ್ದ ಎಮ್ಮೆ ಕೆರೆತ ಪಿಲಿತ ತಂಡ ಇನಿ ತೂಪುನಂಚಿದ್ನ ಅವಕಾಶ ಇನಿ ಎಂಗ್ಲಿಗೆ ತೆಗೆದನು ಇನಿ ಪಿಲಿ ಏಸ ಪಾಡ್ನ ಕಮ್ಮಿ ಆತನಂಚಿದ್ನ ಸಂದರ್ಭಡ್ಲ ಮಿಥುನ್ ರೈಕಲ್ನ ವಿಶೇಷವಾಯಿನಂಚಿದ್ನ ಕಾರ್ಯಕ್ರಮಡು ನಿಖಲು ಇನಿಯೇ ಕೂಡ ಬಣ್ಣ ಬಾರ್ದು ಮುಲ್ಪ ಬರ್ತದೆ ಎಂಗ್ಲೆ ಮಾತೆರೆಗ್ಲ ಸಂತೋಷ ಮಲ್ದಾರೆ ಇನಿ ಪಿಲಿ ಏಸ ಎಂಗ್ಲ ಕಿನ್ನೆಪ್ಪನಾಗ ತೂ ಹೊಂದಿತ್ತ ಆಂಡ ಇನಿ ಹೊಸ ರೀತಿಡು ವಿಶೇಷವಾಯಿನಂಚಿದ್ನ ವ್ಯವಸ್ಥೆಡು ಇನಿ ಫ್ಲಡ್ ಲೈಟ್ ಪೂರ ವ್ಯವಸ್ಥೆ ಮಲ್ತದೆ ಮಿಥುನ್ ರೈಕ್ಲು ಕುಡ್ಲದ ಜನಗಳಿಗೆ ಮಾತ್ರ ತುಳುನಾಡದ ಜನಗಳಿಗೆ ಟಿ ವಿ ಮಾಧ್ಯಮದ ಮುಖಾಂತರಲ್ಲ ಇನಿ ನಮ್ಮ ಟಿ ವಿದ ಮುಖಾಂತರ ಈ ಪಿಲಿನಲ್ಕಿನ ತೂಪಿನ ಅವಕಾಶ ಬಂದಿರು ಎಮ್ಮೆ ಕೆರೆದಕ್ಲ ಪಿಲಿನಲ್ಕೆ ಬಂಡ ಸೂಪರ್ ಪಂಡ ಸೂಪರ್ ಆತನ ಸಲ್ಮೇಲು ಗುರುವಣ್ಣ ಓಲೋಜಿ ತಂಡ ಸುರುಕು ಬಂದಾಗ ದಾಲ ಮಿಸ್ಟೇಕ್ ಮಲ್ಪನ ಸಾಧ್ಯತೆ ಉಂಡು ಮತ್ತು ನಿಖುಲ್ ಬತ್ತಿಪೇಟೆಗೆ ಒಂದು ಇಟ್ ವಾಸ್ ವೆರಿ ಪ್ರೊಫೆಷನಲ್ ಫ್ರಮ್ ಸ್ಟಾರ್ಟಿಂಗ್ ಹಿಡಿದು ಎಂಟ್ರಿಲ ವಾಸ್ ಸೂಪರ್ ಆಯ್ದು ಬೊಕ್ಕ ಕೋಆರ್ಡಿನೇಷನ್ ಏಮನ್ನ ರಿವರ್ಸ್ ಸಮಸಾಲ್ಟ್ ಪಾಡ್ನಾಗ ಒರಿಜಿನ ಕೊಲ್ಲ ಕರೆಕ್ಟ್ ಆ ತಾಳೋಗ ಬತ್ತು ಬೂರಂತೇರು ಬೊಕ್ಕ ನಿಖಿಲ್ ನಿಜವಾದ ಸ್ಟಾರ್ ಕಿನ್ಯ ಪಿಲಿತ ಕಿನ್ನಿ ಉಂಡು ಲಕ್ಕದಂತಮ್ಮ ಪುದರ್ದದೆ ಇರ್ನ ಪುದರ್ದದೆ ಹಾಂ ರಿಯಾನ್ಗೆ ಪ್ರಿಯಾಂಕ್ ಓಕೆ ಏತ್ ವರ್ಷ ಅಂಡ್ ಏತ್ತ ಕ್ಲಾಸ್ UKG. I think one big round of applause. ನಿಜವಾದ ಜಂಡ ತಿರ್ಗಾ ಒಂದುಲ್ಲೆ ಪರಕ್ಟಕ್ಕೆ ತಾಳಕ್ಕೆ ತಕ್ಕ ಡ್ಯಾನ್ಸ್ ಮಲ್ತೊಂದಿಲ್ಲ ಆಮೇಲೆ ಹಿಡ್ದು ಒಕ್ಕ ಅವ್ರ ರಿಸ್ಕ್ ಮುಡಿ ಹಾಕನಾಗ ಪಿರೌಡ್ ದುಪ್ಪುನ ಡೆಫಿನೆಟ್ ಆ ಬಾಲೆಗೆಲ್ಲ ಪೋಟಿಗೆ ಹಾಪುಂಡು ಅವ್ದು ಆಲ ಇಜ್ಜ ಅಂದೆ ಒಂದು ಆಣು ಮಗೆ ಪಂಡ ಪ್ರಿಯಾಂಕ್ ಈಗ ನಿಜವಾದ ಭಾರಿ ಖುಷಿ ಅಂಡ್ ಐಡ್ದು ಜಾಸ್ತಿ ಬಂದ್ಬಿಡ ಕೋಆರ್ಡಿನೇಷನ್ ಯಾಮನ್ನ ಒಂಚೂರು ಗ್ಯಾಪ್ ಕೊಡ್ತಜರ್ ಇಜಿಂದ ಒಂಜಿ ಆಯ್ಪೆಟ್ಟಿಗೆ ಕುಡೂರಿ ಪೋನಾಗ ಹೊರ ಅಂಚಿಂಚಿ ತೂಪಿನ ಕ್ರಮ ಉಂಡು ನೆಟ್ ದಾಲ ಇಜ್ಜಿ ಒರಿ ಪಿರ ಪೋನ ಕುಡೂರಿ ಬರೋಂದುಲ್ಲೆ ಅಬ್ಸಲ್ಯೂಟ್ಲಿ ಕೋಆರ್ಡಿನೇಷನ್ ಜಸ್ಟ್ ಫ್ಯಾಂಟಾಸ್ಟಿಕ್ ಎಮ್ಮೆಗೆರೆ ಯಾನ್ ದುಂಬುಡು ದಿಂಚೆ ತೂವಂತೆ ದುಂಬು ಈ ಮೇರ್ ಜವಾನೇ ಪುನ ಯಾನ್ ಬಾಲೆ ಪುನ ತೂವಂತಿ ಸೊ ಅಮೇಝಿಂಗ್ ಪರ್ಫಾರ್ಮೆನ್ಸ್ ರಿಯಲಿ ಗ್ರೇಟ್ ಕಂಗ್ರಾಟ್ಸ್ ಸಲ್ಮೇಲು ಗುರುವಣ್ಣ ಬಕಲೆಗೆ ಮಾನಾದಿಗೆ ಮಲ್ಪನಿರ್ ದುಂಬು ಈತ ಪೊರ್ಲದ ಲೇಸ ಆವಡುಂದಾಂಡ ಖಂಡಿತವಾದ್ಲ ನೆತ್ತ ಬಿರೋಡು ಸುಮಾರು ಜನ ಬೆನ್ಕೆಂಡು ಒಂಜಿ ನಮ್ಮ ಟಿವಿದ ಇಡೀ ಕೂಟ ತಂತ್ರಜ್ಞಾನ ಕೂಟ ಪುರ ಇಡೀ ಕೂಟ ಅಂಚನೆ ಮಿಥುನ್ ರೈನ ಇಡೀ ಜವನರ್ನ ಕೂಟ ಅಂಚನೆ ಪಿರೋಡ್ ಮೆಂತಿನ ಮಾತೆರಗಲ ಒಂಜಿ ಕೈತಾಟಿ ಪಡ್ ಬಂದಲೆ ಸಲ್ಮೇಲೆ ಇತ್ತೆ ನಮ್ಮ ಕುಡ್ಲದ ಕಡೀರ ಪ್ರಜೆ ಪಂಡ ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ ಹರಿನಾಥ್ ನಮ್ಮೊಟ್ಟುಗಲೇರು ವೇದಿಕೆ ಬರಡು ಅಂಚನೆ ಮಾಜಿ ಮೇಯರ್ ಶಶಿಧರ್ ಹೆಗ್ಡೆರ್ ಎಲ್ಲರೂ ಆರ್ಲ ವೇದಿಕೆ ಬರಡು ಬಂದು ಕೇನೊಂದಿಲ್ಲ ಅಂಚನೆ ಕೂಟದ ಇನ್ನವಲ್ಲ ಮೂತಾಲಿಕೆ ವಹಿಸುವಂದಿನ ಮಿಥುನ್ ರೈ ಪಕ್ಕ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಅಂಚನೆ ಮಾತ ಭಿನ್ನರಕಲು ಅವರ ವೇದಿಕೆ ಬರಡು ಬಂದು ಕೇನೊಂದಿಲ್ಲ ನಮ್ಮ ಟೋಪನ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಹಾಪೌರ ರಾಯನ ಶ್ರೀ ಹರಿನಾಥ್ ಭಿನ್ನಾದಿಗೆದ ಎರಡು ನುಡಿಕೊಂಡು ಬಂದು ಕೇನೋದಲ್ಲ ಮೂಲು ಸೇರಿದಿತ್ತಿನ ಮಾತೆರೆಗ್ಲ ಸೊಲ್ಮೇಲು ಇನಿ ಮಿಥುನ್ ರೈಕಲ್ನ ನೇತೃತ್ವಡು ಭಾರಿ ಮಲ್ಲ ಸಾಹಸದ ಒಂಜಿ ಕೆಲಸ ಪ್ರತಿ ವರ್ಷ ಭಾರಿ ಒಂಜಿ ವಿಜೃಂಭಣೆಡಿ ಮಲ್ಪನ ಕೆಲಸಗೆ ನಮ್ಮ ಮಂಗಳೂರು ನಗರದ ಮಾತಾ ಜನಕ್ಲಿನ ಆಶೀರ್ವಾದದೊಟ್ಟಿಗೂ ಬಹುಶಃ ಎಮ್ಮೆ ಕರೆತ ಇನ್ನಿತ ಈ ಕಾರ್ಯಕ್ರಮ ಇತ್ನಟ ಮಾತೆರ್ಲ ಪಂಡೇರು ಮುಮ್ಮೇಳ ಇತ್ತುಂಡ ಯಾವಂದು ಹಿಮ್ಮೇಳ ಬೋಡು ಇನಿ ಪ್ರತಿ ವರ್ಲ ತಾಸೆದಕಲ್ನ ಬಗ್ಗೆ ಪಂಡೇರು ತಾಸೆ ಎತ್ತಿಂಡ ಮಾತ್ರ ಪಿಲಿ ಖಂಡಿತವಾದ್ಲ ಆ ತಾಸೆ ಒರಿಜಿನಾಲಿಟಿ ನಾನು ಹೊರ್ತದು ಇನಿ ಬಹುಶಃ ಮಂಗಳೂರು ತಾಸೆಡು ಕೆಲವು ಸಮಯ ತುಂಬ ತಾಸೆದ ಪೆಟ್ಟಿ ಇದು ಜೋರು ಇತ್ತಜ್ಜಿ ಅಣ್ಣ ಈ ಸಾರಿ ಆ ತಾಸೆದ ಪೆಟ್ಟಿನ ಈ ರಂಗಮಂದಿರಡೆಗಳು ಕೆಂಡ
ತಾಸದಕ್ಲೆಗ್ಲ ಬೊಕ್ಕ ಅವೇನು ಸಂಯೋಜನೆ ಮಲ್ದಿನ ಮಾತೆರೆಗ್ಲ ಬೊಕ್ಕ ಐತೊಟ್ಟಿಗೆ ಆ ಪಿಲಿ ನಲಕಿದ ಒಂಜಿ ವ್ಯವಸ್ಥೆಯನ್ನು ಅವು ಎಂಚ ನಮ್ಮ ದುಂಬುದ ಕ್ರಮ ಉಂಡು ಆ ಕ್ರಮದ ಪ್ರಕಾರ ಅಕಲು ನಡಪಾದು ಕೊರ್ತೇರು ಅಕ್ಲೆಗೆ ಮಾತೆರೆಗ್ಲ ಅಭಿನಂದನೆ ಸಲ್ಲಿಸಾದು ಈ ಪರಶುರಾಮ ಸೃಷ್ಟಿಡ್ ನಮ್ಮ ದುಂಬು ಈ ಒಂಜಿ ವೇಷ ಮಾತ ಎಂಚ ಇತ್ತನು ಅಂಚನೆ ಅವನಿ ಇನ್ನೀರು ಮಿಥುನ್ ರೈಕಲ್ನ ನೇತೃತ್ವದ ಮೂಲ ನಡಪಾದು ಕೊರ್ತೇರು ಮಾತೆರೆಗ್ಲ ಸೊಲ್ಮೇಲೆ ಸಂದಾದು ಏಪಲ ಇಂಚಿನ ಒಂಜಿ ಕಾರ್ಯಕ್ರಮ ಆರು ದುಂಬು ಮಲ್ಪಾಡು ಬಂದು ಪಣೊಂದಿನ ರಡ್ಡು ಪಾತ್ರ ಮುಗಿಪಾಯಿ. ಜೈ ಹಿಂದ್. ಸ್ವಲ್ಪ ನಮ್ಮೊಟ್ಟಿಗೂ ಮಹಾ ಪೌರರಾದ ಎಡ್ಡೆ ಬೆಂತಿನ ಮಾಜಿ ಮೇಯರ್ ಶಶಿಧರ್ ಹೆಗ್ಡೆರಲ್ಲರು ಆರು ರಡ್ಡ ಪಾತ್ರ ಕೆನೋದಲ್ಲ. ಇನಿ ಮಿಥುನ್ ರೈಕಲ್ನ ನೇತೃತ್ವದಳು ನಮ್ಮ ಜಿಲ್ಲೆದ ಒಂದು ಜಾನಪದ ಕ್ರೀಡೆ. ಈ ಜಾನಪದ ಕ್ರೀಡೆಯನ್ನು ಒರಿಪಿನ ಕೆಲಸನ ಆರು ಮಲ್ತಿದ್ದೇರು ಐಕೋಸ್ಕರ ಆರೆಗೆ ಪ್ರಥಮವಾದ ಅಭಿನಂದನೆಯನ್ನು ಸಲ್ಲಿಸೋದಿಲ್ಲ. ದಯಪಂಡ ಪಿಲಿವೇಷ ನಮ್ಮ ಬಾರಿ ಸಮಯದಿಂಚು ನಮ್ಮ ಜಿಲ್ಲೆಡು ನವರಾತ್ರಿ ಸಂದರ್ಭಡು ಒಂಜಿ ತೂವೊಂದಿತ್ತ ಒಂದುವೇ ಬ್ರಹ್ಮಾನಂದ ಶೆಟ್ರು ಎನ್ನ ಆತ್ಮೀಯ ಮಿತ್ರರಾದಿದ್ದೇರು ಎಂಕುಲು ಸರಕಾರಿ ಕಾಲೇಜ್ ಉಪ್ಪುನಾಗ ಬ್ರಹ್ಮಾನಂದ ಶೆಟ್ರನ್ನ ಪಿಲಿ ಇತ್ತನು ಆಂಡ ಇನಿ ಯಾರನ್ನ ಮೆಗ್ಗೆ ಎಮ್ಮೆ ಕೆರೆತ ಒಂಜಿ ಪಿಲಿ ಬಾರಿ ತಾಕತ್ತದ ಪಿಲಿ ದಯಪಂಡ ಪಿಲಿತ ಪ್ರತಿ ಹೆಜ್ಜೆಡು ಅಕಲು ಸುಮಾರು 20 ನಿಮಿಷ ಬಾರಿ ಎಡ್ಡೆ ರೀತಿದ ಪಿಲಿವೇಷ ನಮ್ಮ ಒಂಜಿ ಪ್ರಕೃತಿಗೆ ದತ್ತವಾಯಿನ ಪಿಲಿವೇಷದ ಒಂಜಿ ಪಿಲಿವೇಷ ನಿಂಕ್ ನಮಗೆ ತೋಜಾಯರು ನಿಜವಾದ್ಲ ಇಂಚಿನ ಕಾರ್ಯಕ್ರಮ ಮಲ್ಪೊಂದು ಪೋಡು ದಯಪಂಡ ಒಂದು ನಮ್ಮ ಸಂಸ್ಕೃತಿ ಮತ್ತು ನಮ್ಮ ಹಿರಿಯರು ಪಂತಿನ ಪರಂಪರೆಯನ್ನು ಮುಂದುವರಿಸಿನ ಒಂದು ಕಾರ್ಯಕ್ರಮ ನಿರಂತರವಾದ ಯುವ ಕಾಂಗ್ರೆಸ್ ಅಧ್ಯಕ್ಷರನ್ನ ಮಿಥುನ್ ರೈಕಲ್ನ ನೇತೃತ್ವದ ಇಂಚಿನ ಕಾರ್ಯಕ್ರಮ ನಡಪಲೆಕ್ಕ ಆವಾಡು ಮತ್ತು ಇಂಚಿನ ಕಾರ್ಯಕ್ರಮಡು ಭಾಗವಹಿಸಿದ ಇಂಚಿನ ಪೂರ ತಂಡೋಗುಲ ನಾನು ಅಭಿನಂದನೆ ಸಲ್ಲಿಸಿದ ಎರಡು ಪಾತ್ರ ಮುಗಿಪ ಅಂಚನೆ ಎಮ್ಮೆ ಕರೆ ಕೂಟದ ಮುತಾಲಿಕೆಯನ್ನು ವಹಿಸೊಂದಿನರ್ ಎಂಚಾಣ ಅನುಭವ ಎಂಚಾಣ ಬಾರಿ ಪೊರ್ಲಾತಂಡು ಆಂಡ ಎಂಕಲ್ನ ಗುರುಕುಲು ಆರು ಪಂಡ ಎನ್ನ ಪಲಾನ ಅಕ್ಲು ನಂಪುನಾಗಲ ಬೇರೆ ಎಂಕ್ಲೆ ಗುರು ಆದಿತ್ತಾರೆ ಆಂಡ ದುಂಬು ಮಾತಾಡ್ಲದ ಮೂಜಿ ಸ್ಟೆಪ್ ನೇ ಪಾಡಂತಾರೆ ಆಂಡ 4-5 7 ಬರೋ ಸ್ಟೆಪ್ ಕಲ್ಪದಿನ ಮೇರಿಂದ ಪನೋಳೆ ಹೆಂಗೆ ಸ್ವಲ್ಪ ಪೃಥ್ವಿರಾಜರೇ ಪೊರ್ಲುದ ಪಿಲಿನಲಿಕೆ ಕೂಟೋಡು ಇನ್ನು ಬಾರಿ ಯಶಸ್ವಿಯಾದ ಈ ಒಂದು ಪಿಲಿನಲಿಕೆಯನ್ನು ನಲ್ತದೇರು ಅಂಚೆನೆ ಊರ್ದ ಮಾತ ಬಂಧುಲೇಗಲ ವಿಶೇಷವಾದ ಒಂದು ಪಿಲಿನಲಿಕೆದ ಪೊರ್ಲುನು ತೋಜಾಯಿನಕ್ಕೆ ಯಾನ್ ಮಿಥುನ್ ರೈಕ್ಲೆಗ್ಲ ನಮ್ಮ ಟಿ ವಿ ಚಾನಲ್ದ ಮಾತೆರೆಗ್ಲ ಅಭಿನಂದನೆ ಕೊರೊಂದು ಮಿಥುನ್ ರೈಕ್ಲನೊಟ್ಟಿಗೆ ರಾತ್ರಿ ಪಗೆಲು ನೆಕ್ ಸಹಕಾರ ಕೊಡ್ತೀನಿ ಅಂಚಿನ ಮಾತ್ರೆಯನ್ನು ಯುವ ಮಿತ್ರರೆಗ್ಲ ಈ ಸಂದರ್ಭದ ಅಭಿನಂದನೆ ಕೊರೊಂದುಲ್ಲೆ ಸ್ವಲ್ಪ ಇತ್ತ ಎಮ್ಮೆ ಕೆರೆ ಕೂಟದ ಕಲೆಗೆ ಸಾಲದ ಮಾನದಿಗೆ ನೆಂಪುದ ಕಾಣಿಕೆ ಕೊಡ್ದು ಇರುವ ಸಾರ ಮಾತ ಕೂಟದ ಕಲೆ ಕೊರಪಿಲಕ್ಕನೆ ಇರುವ ಸಾರದ ಪಣವನ್ನು ಮಾಜಿ ಸಚಿವರು ಶ್ರೀ ಕೆ ಅಭಯಚಂದ್ರ ಜೈನ್ರು ಸಾಲಬದ್ಧ ತಂದುಲೇರು ಮೇಯರ್ ಹರಿನಾಥರು ನೆಂಪುದ ಕಾಣಿಕೆ ಕೊಂಡು ಬಂದಿಗೆ ನನ್ನಲ್ಲ ಇರುವ ಸಾರದ ಪಣ ಬಂದಿಲ್ಲ ಒಂಜಿ ಮಲ್ಲ ತಾಟಿಯ ಪಾಡೆ ಮಾತೆರೆಗ್ಲ ಒಂಜೇ ಪಾತೆರಡು ಸೋಲಾಯ್ತು ಸೋಲ್ವೆ ಸಂದಾದ ಇನಿತ ಏಕೆ ತಂದಿಲ್ಲ ಸೋಲ್ವೆ